कॉमेडी कॉमेडी प्रीमियर लीग कॉमेडी कॉमेडी प्रीमियर लीग अनुभव रूठे धन सिंह रूठे जब खबर उठे के ओ भाई सिंघम ಅಮ್ಮ ದೇವರೇ ಸಾಕಾಂಡಿ ಎಂಗಲ್ಲ ಇನಿ ಅಂಗಡಿ ಓಪನ್ ಆಯ್ತು ಇನಿಕ್ ಒಂಜಿ ವರ್ಷ ಒಂದು ಆಯ್ತಾ ಕೂಸಿಟ್ಟು ನಲ್ಪನತ್ತು ಎಂಕಲು ಒಂಜಿ ವರ್ಷ ಒಂಜಿ ಗಿರಾಕಿನ ಇದ ಮುಟ್ಟ ಬರ್ತದ ಆಂಡ ಇನಿ ರಡ್ಡಿ ಗಿರಾಕಿನ ಬರ್ತದ ಆಯ್ತಾ ಕೂಸಿಟ್ಟು ಡ್ಯಾನ್ಸ್ ಸಾಯ್ತು ಬತ್ತಿನ ನಮ್ಮೆ ಮ್ಯೂಸಿಕ್ ಯಾಕಡೆ ಉಂಟು ಈ ನನ್ನಲ್ಲ ಎರೆಗೆ ನಲ್ಪುನು ಸರ್ ಎನ್ನ ಬೇತೀನಿ ದಾದಿ ಆ ಪಿಲಿತ ಮ್ಯೂಸಿಕ್ಗೂ ಇರೆಗೆ ಮರಲೊಂದು ಎಂಕಿದಾನೆ ನಲಿಪಾರೆ ಮರಲ ಅವಳ ಅಂದು ಏನ್ ಮರಲೇ ಇರ್ಬೆ ನಮ್ಮ ಕಟ್ಪಾಡಿ ಕಾಂತಪ್ಪಿ ಅವನಿನ್ನ ಮಂಡೇಡು ಪಡೆ ಸರ್ ಮಂಡೇಡು ಆಲ್ರೆಡಿ ಉಂಡು ಪುಗೇಳು ಪಡೆ ನಮ್ಮೆ ಪುಗೇಳ್ಡು ಪರೆ ಈನ ಪರಶುರಾಮೇನ ಅವಂದು ನಮ್ಮೆ ನಮ್ಮ ರಡ್ಡು ಜನನ ಪತದಾತ ಕಲ್ವೇರೇನು ಒಳ್ಳೆ ರಕಲು ಸರ್ ಆಗಲು ಪಾಪ ಸರ್ ಸರ್ ಪಿದೇಡು ಏನಾಗ್ಲೇನು ಬಲ್ಲುಡು ಕಟ್ಟಬಾರ್ದೆ ನಮ್ಮೆ ಚೆಲ್ಲದನೆ ಒರಿಜಿ ನನ್ನ ಈ ಬಲ್ಲದ ಒರಿನ ಒಳ್ಳೆ ಸಾಲ ಸರ್ ಸರ್ ಏನಮ್ಮೆ ಸರ್ ಯಪ್ಪ ಹೆಂಗ್ ದಾಖಲೆನು ತೂನಗ ಪೋಡಿಗೆ ಅಪ್ಪನ್ ಸರ್ ಹಾಕಲು ರೌಡಿ ಹಾಕಲು ವಾ ರೌಡಿ ಬೇ ಕಟ್ಪಾಡಿ ಕಾಂತಪ್ಪಿ ಏನ ರೌಡಿ ಬರಡ್ ಬೇರ ಜೀವನ ಟಾನಿಕ್ ಹಾಕಿ ಕುಡಿಯೋ ಮುಂಚೆ ಅಲ್ಲಾಡ್ಸು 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 ಬಾಡಿನ ಹಿಂಕೆ ಮುಂಕೆ ಮ್ಯಾಲೆ ಕೆಳಗೆ ಅಲ್ಲಾಡ್ಸು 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 ಆಕೆ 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 ಅಲ್ಲಿ ಈ ದಾದೆ ಬಂದವನ್ ದಾದೆ ಜ್ಯೂಸು ಏನು ಸಾಯ್ತು ಹೋದ್ರೆ ಒಂಚೂರು ಮಿತ್ತು ಬಂದವಂಬೆ ಗೂಸುನತ್ತ ಅವಲ್ದೀನಿ ಅವಲ್ದೀನಿ ಡಿಕ್ಕಿಡಿ ಪೋಡಿಯರ್ಚಿ ಯಾನು ಪೋಡಿನು ಈರು ಕುಂಬರೊಂದುಲ್ಲರು ಧೈರ್ಯ ಕೊರು ಬೇ ಸರಿ ಯಾನುಲ್ಲ ಹೋದು ಬಲಿ ಕರ್ತೆ ಬೆಗರಿಯೇ ಬಿಡುಮೆ ಆಯ್ ಬೆಗರೇ వచ్చిದ್ದೀನಿ ನಿಂಗೆ ಗೊತ್ತುಂಡು ಬಿರೋಡ್ ಉಲ್ಲತ್ತ ಉಲ್ಲೆ ಪೋಲೆ ಪರ್ದು ನಾದ್ವಿ ಕುರ್ಚಿಲಿ ಹಾ ಸರಿ ಹಾ ಇರು ಕುರ್ಚಲೆ ಎಂದು ಬಂದ್ರೆ ಅಲ್ಲಿ ದಾನೆ ಎರಡು ದಾಯ ಬರ್ತೀನಿ ಹೇಗೆ? ನಾನು ಇನ್ನಿಕ್ಕೆ ಪರ್ಪುನ ಬಿಡ್ದು ಬರ್ತಿ ಒಂದು ವರ್ಷ ಎಂಚ ಇನ್ನಿಕ್ಕೆ ಪರ್ಪುನ ಬಿಡ್ದು ಬರ್ತಿ ಒಂದು ವರ್ಷ ಇನಿ ಮೂಂಕು ಮುಟ್ಟ ತಿಂಗದ ಇನ್ನು ಆಯ್ತಾ ವರ್ಷಗೋಸ ನಮ್ಮೆ ನಿನ್ನ ಉದರೇನಾ ನಿನ್ನ ಏನಮ್ಮ ನಿನ್ನ ಯಾನು ದೆರ್ತು ಕೊರ್ನಿ ಈ ತೆರ್ತುವರ್ನಿ ಎಂಕ ತೀರೋಡೆ ಸರಿ ಸರಿ ನಮ್ಮ ಪೋತ್ ಆಯ್ನ ಅರಂಟಿದ್ದೀನ ಮಾರ ನರಕ್ಕ ನಮ್ಮೇ ನಿನ್ನ ಪುದರೈನಾ ಹಲೋ ಪುದರೈನಮ್ಮೆ ನಿನ್ನ ಆಯ್ತಪ್ಪೆ ಕಾಂತಪ್ಪೆ ಮೋನಪ್ಪೆ ಆಯ್ತಪ್ಪೆ ಕಾಂತಪ್ಪೆ ಮೋನಪ್ಪೆ ಸರಿ ನಮ್ಮ ಮುಜ್ಜಂತಲ್ಲ ಅಮ್ಮೆವರಿ ನಾನು ಎನ್ನಮ್ಮೆ ಬೇತೆ
ಎನ್ನಲ್ಲ ಬೇತೆ ಅಂಚಂಡ ಎನ್ನಲ್ಲ ಬೇತೆ ಅರಿಪು ಪರ್ರೆ ಬಲ್ಲಿ ಮೇ ಪರ್ರೆ ಬಲ್ಲಿ ಆಹಾ ಪರ್ನ ಉಂಡತ ಹಾ. ಕಿಡ್ನಿ ಬೋಪುಂಡು ಸರಿ ಆ? 2 ರಡ್ಡು ಉಂಟು ಏನ ಕಿಡ್ನಿ ನಮ್ಮೆ ನಿನ್ನಡೊಂದತ್ತು ಮಾತಿರಡಲ್ಲ ರಡ್ಡೆ ಪೂನ್ ಕಿಡ್ನಿ ಅಂಡ ರಡ್ಡು ಕಿಡ್ನಿ ನಮಕ್ ದೇವೇರ್ ಕೊಡ್ತೀರ ದೈವನ್ಗೆ ಒಂಜಿ ಕಿಡ್ನಿ ನಮಕ್ ಕರೆಂಟ್ ಇತ್ತಿಲೆಕ್ಕ ಕುಡೊಂಜಿ ಕಿಡ್ನಿ ನಮಕ್ ಜನರೇಟರ್ ಇತ್ತಿಲೆಕ್ಕ ಒಂಜಿ ವೇಳೆ ಕರೆಂಟ್ ಪೋಂಡ ಜನರೇಟರ್ ಸ್ಟಾರ್ಟ್ ಆಪುನ ಸರಿ ಒಂದು ವೇಳೆ ಈ ಜನರೇಟರ್ಲ ಕೈ ಕೊರಂದ ಜನರೇಟರ್ ಕೈ ಕೊರ್ರ ತೂಟೆ ಪತ್ತದು ರೆಡಿ idi ನಾನು ತೂಟದೆ ಕಾಟೋ ತೂಕೊರ್ರೆ ನವೆ ಇಮೇನ ಲಪಡೆ ಏನೇಮೇನ ಸರ್ ಹಾ. ಉಮ್ಮೆ ಮಲ್ಲ ತಗಲ್ ಬಜ್ಜಿ ಎಂಚ ಉಮ್ಮೆ ಸ್ಟೇಷನ್ಗೆ ಫೋನ್ ಮಾಡ್ತದ್ದು ದಂಕಿ ಬನ್ನಿ ಗೊತ್ತುಂಡೆ ಏನದ? ನಿಕ್ಕುಲು ಅಮ್ಮಗೆ ಪುಟ್ಟುದಿನ ಅಂದಂಡ ಏನನ್ನು ಬರ್ತದೆ ಅರೆಸ್ಟ್ ಮಾಡ್ತದೆ ಉಲೇ ಬಾಟ್ಲಿ ಅಂದು ನಂಬೆ ಎಂಕುಲು ರಡ್ಡು ಜನ ಅಮ್ಮಗ ಪುಟ್ಟಂದೆ ಬೊಕ ಲಕ್ಕಣ್ಣ ಸೆ ಅಪಗಂಡ ಸಮ ಆ ನಾಯಿ ನೇರ್ ಆತ ಬಕ್ಕ ಬುಡ್ನಿ ಹಾ ಲಕ್ಷ್ಮಣ್ ಸರ್ 19 ನನ್ನ ಮಾರ ಪೊಲೀಸ್ ಸ್ಟೇಷನ್ಗೆ ಫೋನ್ ಮಾಡ್ತದ ಧಮ್ಕಿ ಪಾಡುವನ ಸರ್ ಹೆಚ್ಚಿನ ಬಂದ ಏನ ಬಗಲ್ ಕೂಡ ಪಾಡ್ನ ಜಾಸ್ತಿ ಆದ್ರಿ ಯಾವನು ಕನೆಕ್ಟ್ ಅಲ್ತ್ರದೆ ಬಿಡಿದಿ ಫೋನ್ ಮಾಡ್ತೆ ಸರ್ ಅಲ್ಲೊಂದೇ ಬೇದಂ ಇಲ್ಲಡ ಬರ್ತಾರ ಸೆಂಟ್ರಲ್ ಬ್ಯಾಂಕ್ ನನ್ನ ಫೋನ್ ಅಲ್ತೆ ಒಂಜಿ ಕಾಲ್ ಯಾನು ಮೂರು ಬೊಕ್ಕ ಸರಿ ಒಂದು ಪಲ್ಲೆಕ ಮುಲು ರೂಮ ತಗ್ಲಿನ ಉಂಡತ್ತೆ ಮುಲು ಜಪ್ಪರ ಬತ್ತರ ಮತ್ತೆ ವ್ಯವಸ್ಥೆ ಉಂಡತ್ತೆ ಜಪ್ಪರಂಡ್ ಪತ್ತರೆಜ್ ಸಾಯ್ತು ಬೋತಿನ ಈದಾನೆ ಜಪ್ಪರ ಲಾಡ್ಜಿಗೆ ಬೈದಿನ ಮುಲು ಪಟ್ ಸಿಲ್ಲದಲೆ ಫೋರೆ ಹೊಡ್ವೆ ಯಪ್ಪ ಆಕುನೇ ಕಡೆ ಉಂಟದೆ ನಮ್ಮೆ ನಮ್ಮ ರಡ್ಡು ಜನ ಪತ್ತದಿ ಜನವೇ ಕುಡರಿ ಒಲ್ಲಿ ಕುಡೋರಿ ಅಲೆ ಕುಲು ಒಂದೆ ಪಡಿಕೆ ಆಯ್ಪುನು ಈರು ದಾದ ಆಯ್ಪುನು ಯಾನೊಂದು ಓಕೇಸ್ ತೂಪಿ ಲೆತಲ್ಲ ಲೆತಂಬಲ ಪೋ ಲೆತಲ್ಲ ಏನಂಬೆ ತೊಡ್ಡ ತುಚ್ಚಿಂಡ ಒಲ್ಲೆಂಬೆ ಒಲ್ಲೆಂಬೆ ಒಲ್ಲೆ ಏರಮೆಂದು ಕಲ್ವೆ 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 ಸರಿ ಏನ ಇರ್ತುವರೆ ಕಿರ್ಬೆಲ್ ಆದ ಸಾಯ್ತು ಓದಿನ ಏರ್ಮೆ ಏನಂದ ಕಿರ್ಮೇಲೆ ಪುರಿಗ ಜಾತನ ಕುರ್ಮಿಲ್ ಹಾ ಕುರ್ಬೆಲ್ ಆದ ಹಾ. ತೂವರೆ ಮಸ್ತ್ ಹ್ಯಾಂಡ್ಸಮ್ ಉಲ್ಲರ್ ಸರ್ ಇರೆಗೆ ಮದಿ ಮ್ಯಾತಂಡೆ ಇಜ್ಜಿ ಆಪನ ನಮ್ಮೆ ಎಂಕ್ ಮದ್ಮೆ ಅದು ಬೊಡದಿ ಬಂಜಿನಾಲು ಅಪ್ಪೆಲ್ಲಾಗ ಪೆದ್ದರೆ ಬೋತೋಲು ಯಾನು ಅಮ್ಮೆ ಒಂದುಲ್ಲೆ ಅಂದೆ ಹ್ಮ್. ಇತ್ತಿರ್ನ ಬೊಡೆದಿ ಪೆದ್ದರೆ ಬೊತ್ತಿರತ್ತೆ ಪೆದ್ದರೆ ಬೊ- ಒಂಜಿ ವೇಳಿರ್ನ ಬೊಡೆದಿ ಪೊಣ್ಣು ಬಾಲೆ ಪೆದ್ದಂಡ ದಾದ ಪುದರ್ ದೀಪರು ಗಣಿತ ಗಣಿತ ಹ್ಮ್. ಅಪ್ಪಂಡ ಒಂಜಿ ವೇಳೆ ಆಣ್ ಬಾಲೆ ಪೆದ್ದಂಡ ಬೀಜ ಗಣಿತ ಯಾನು ಎಣ್ಣನೆ ಬೊಡೆದಿನ ಮಂಡೆ ಚುಟುಲ್ಲ ಆಯ್ತಾ ನೋಡ್ರು ನಿನ್ನ ಒಂದು ಕಿರಿಕಿರಿ ಅಯ್ಯೋ ರಾಮ ದೇವರನೆ ಹಾ. ತೀರ್ನ ಬೊಡಿದಿಲ್ಲ ಸಮಜ್ಜ ಸರ್ ಕಿರಿಕಿರಿ ಮಾರೆ ಸಮಜ್ ಎನ್ನ ಬೊಡಿದಿಲ್ಲ ಸಮಜ್ಜಿ ಸರ್ ಸರ್ ಆ ಈರ್ನ ಬೊಡಿದ್ಲಾ ಸಮಜ್ಜಿ ಅಂದು ಎನ್ನ ಬೊಡಿದ್ಲಾ ಸಮಜ್ಜಿ ಅಂದು ನಮಡೇನೆ ಸಮಾಕನ ಸಾಯ್ತು ಬೋತಿನಿ ಬೇ ಹಾತು ಬಕ್ಕ ಕುದುರೆದ ಬಿತ್ತಲ ಕುಲ್ದಾತನು ಮಾರ ನಮ್ಮೆ ಕುದರಿ ನಮ್ಮೆ ನಿನ್ನ ಎನ್ನನೆ ಹಾ
ಎನ್ನ ಪುದರ್ ಲೀಲಾ ಲೀಲಾ ದರ ಎಕಡ್ದಾನೆ ದರ ಬುಡ್ನಿ ದರ ಬುಡ್ತಿಜಿ ಸರ್ ಹಾ. ದರ ಉಂಡು ದರಟ್ ಮುಂಚಿ ಉಂಡು ತರಟ್ಟು ಮುಂಚೆ ಉಂಡುಗೆ ಉಂಡುಗೆ ಅವೇನು ಬೊಕ್ಕ ತೂಕ ಇಮೇನೆ ತಲಪಡಿಗೆ ನಮ್ಮೆ ಸರ್ ಒಮ್ಮೆ ಮಲ್ಲ ಕಲ್ವೆ ಸರ್ ಇನ್ನು ರೆಡ್ ಹ್ಯಾಂಡ್ ತೆಗೆದು ಬಿಡ್ರೆ ಗೋನಿಡುಂಡು ದಾದನ್ನು ಕೇಳಿ ಸರ್ ಹೇ ನಮ್ಮೆ ಹಾ? ಏನಬೇವು ಆ ಏನವು ದೆಪ್ಪಡ ದೆಪ್ಪು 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 ಏ, ಏನ ಏನ ಪ್ಯಾಂಟ್ ಕೈ ಪಾಡಿ ಸಾಯ್ತು ಹೋದಿನ ಪ್ಯಾಂಟ್ಗೆ ಚೆಟ್ಲಾಕಾಡು ಆ ಗೋಣಿದಲ್ಲ ಇನ್ನ ದೆಪ್ಪೆ ಯಾನೆ ದೆಪ್ಪಡ ಬಕೇರ್ ದೆಪ್ಪೇರಿ ಆ ಏನಂಬೆ ಆಕೊಚ್ಚಿ ಸರ್ ದಾನಿ. ಎಂಕಿರಡು ಐಕೆ ಗಡಿ ಗಡಿ ಕೋಪ ಅರ್ಪನು ಎಂತಾಗೆ ಈರ್ ಪಗೆಲ್ಡ್ ಏನ ಏನ ಬಗಲು ಮೇ ಏನ ಬಗಲು ಮೇ ಈರ್ತ ಹಾಕಿನತ್ತ ಸರ್ ಈರ್ ತುಯ್ಜರ ಸರಿ ಆ? ಈ ರಾತ್ ಬಕ್ಕ ಹಾಕಿನ ದೆಪ್ಪೆ ದೆಪ್ಪ ಗೋಣಿದಲ್ಲ ಏನು ದೆಪ್ಪು ಗೋಣಿದಲ್ಲ ಏನು ದೆಪ್ಪು ಏನ ಏನ ಕಂಡದೆ ಅಂತ ಓದು ಸರ್ ಏನಮೆಂದು ಎನ್ನ ಎಬೆ ನೈಟಿ ಬ್ಲೌಸು ಏರ್ನಮೆಂದು ರಾತ್ರಿ ಪಾಟ್ನ ಸರ್ ಏನು ಓ ದೀನ್ ನಂಬೆ ಈತ ಮಲ್ಲ ಬದನೆ ದಾಗ ಮೆನಿಕ್ ಕಜಿಪು ಸರ್ ದೆಪ್ಪವು ದೆಪ್ಪು ಏನ ದೆಪ್ಪವು ಒಂದು ಜಪ್ಪು ಸರ್ ಮಲ್ಲ ಸರ್ ಆ? ಒಂದು ಬಾಂಬೆ ಸರಿ ಹೇಯ್ ನಂಬೆ ಜಪ್ಪು ಏನು ಏನಬೆ ಬಾಂಬಾ ನಿಕ್ಲ ಕರ್ಮ ಬಕೈನ ದೆಪ್ಪವು ಬಾಂಬ್ ಬತ್ತವ್ ಬಕೈನ ದಾದ ನಾವು ಕಂಡೆ ಕಂಡ ಕಂಡುವನ ಕಲ್ವಾ ಹಾ? ಹೆಂಗ ಕಂಡ ಪಂಡ ಮಸ್ತ್ ಇಷ್ಟ ನಂಬೆ ಇಮೇನ್ ತೂನಗನೇ ಗೊತ್ತಾಪ ನಿಮ್ಗೆ ಕಂಡೆಗೆ ಕೈ ಪಾಡ್ನ ಏನು ನಂಬೆ ಉನೇನು ಮತ್ತ ಕಂಡುವೇರ ಮೇರಣ್ಣಲ್ಲ ಉನೇನು ಮತ್ತ ಎರಣ್ಣಲ್ಲ ಕಂಡುವೇರ ಈರವರ ಮನಿ ಪಂದ ಕುಲ್ಲುವರ ಸರ್ ದಾಗೆ ನಿಕ್ಲಿಗೆ ಎಂಕೆಲ್ಲ ಪರಿಸ್ಥಿತಿ ಅರ್ಥ ಆಪುಂಡ ಎಂಚ ಇನಿ ಮಾರ್ಕೆಟ್ ಪೋದು ಒಯ್ನಡ್ಲ ಕಾಸು ಕೊರ್ದೆ ತೊನ್ಲ ಕೊಂಡ ಹೌದಾನೆ ನೀರುಳ್ಳಿ ಕೈ ಪಾಡ್ನಾಗ ಟೊಮೆಟೊಗು ರೇಟ್ ಏರು ಟೊಮೆಟೊ ಕೈ ಪಾಡ್ನಾಗ ಕಾಯಿ ಮುಂಚಿಗೆ ಏರು ಸರಿ ಕಾಯಿ ಮುಂಚಿ ಕೈ ಪಾಡ್ನಾಗ ಪುಳ್ಳಿಕ್ಕೆ ಏರು ಸರಿ ಚೇನೆ ಏರೊಂದು ಪೋಂಡ ಎಂಕಲ್ ನಂಚಿನಕಲು ಸಾಮಾನ್ಗ ಕೈ ಪಾಡ್ನ ಎಂಚ ಸ್ವಾಮಿ ದೇವ್ರೆ ಸರಿ ಪೂಜಾಡಿ ಮುಖ ಗಂಟೆದ ಸೊಪ್ಪಿಗೆ ಕಂಡು ನಂಬೆ ಪೂಜೆ ಆಂಡ್ ಪ್ರಸಾದ ಕೊರ್ರೆ ಅನುಕೂಲ ಬರ್ತೆ ಪೋ ಪಾಪ ಎಸ್ಐ ಬಸ್ಸು ಎಸ್ಐ ಪಶು ನಂಬೆ ಎಸ್ ಐ ಪಶುವ ಪಿಲಿ ಅಂದ ನಿಕ್ಕೆ ಉಲಾಯ ಬತ್ತು ಕಲ್ಪವೈತೆ ಅವ ನಂಬೆ ಇನಿ ಬೆಂಡೆ ಕಂಡ್ಯ ಸರಿ ಬೆಂಡೆತ್ತು ಕಂಡೆ ಓಲಾಡ್ಬೆ ಕಂಡದೆತ್ತ ದ ಸಾಕ್ಷಿಗೆ ಆ ಕಂಡದೊಂದು ಎರಡು ಫಟ ಗೆತ್ತಿಲ್ಲ ಕಂಡದ ಫಟ ಗೆತ್ತಿಲ್ಲ ಸರಿ ಏನ ಸಾಕ್ಷಿನ ಕಂಡೆದ ಫೋಟೋದಾಗೆ ನಂಬೆ ಸಾಕ್ಷಿನ ಕಂಡದತ್ತು ಕೋರ್ಟುಗು ಸಾಕ್ಷಿಗೆ ಆ ಕಂಡದ ಎರಡು ಫೋಟೋ ಗೆತ್ತಿಲ್ಲ ಹೇ ಯಾನು ಸೂರ್ಯ ಕಂಡದ ಬನ್ನಿ ನಂಬೆ ದಯ ಕಂಡುವಾರೆ ಆನಿ ಗಾಂಧೀಜಿ ದಾದ ಬಂಡಿರ್ಬೆ ಆನಿ ಗಾಂಧೀಜಿ ದಾದ ಬಂಡಿರ್ಬೆ ದಾದ ಬಂತೀರಿ ಆಲೋಚನೆ ಅಲ್ಲಿ ಬಿಡ್ಲೆ ಏನು ಆಲೋಚನೆ ಸಾವ್ದ ಆಲೋಚನೆ ನಮ್ಮೆ ಇಮ್ಯಾನ್ ಇಂಚೆನೆ ಬಿಡ್ರೆ ಬಲ್ಲಿ ನಿನ್ನ ಕಂಡದ ಮಾರಲು ಏನೇ ಬೀರ್ಪೋಡಿ ಮೇನ ಬಲ ಬಲ ಪೋಯ್ ಸರ್ ಅಲ್ಪ ಕೈ ಪಾಡೊಚ್ಚು ಸರ್ ದಾದ ಕುರಿ ಆತದ ಸಾಯ್ತು ಬೋತ ನೀ ನಾನು ಒಂಥರ ಪುಂಡ್ ಸರ್ ಪೊಯ್ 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 ಸರ್ ಶೀಶಿ ಅಲ್ಪಲ ಕೈ ಪಾಡೊಚ್ಚು ಸರ್ ಒಂಥರ ಪುಂಡು ಓಲ್ಲರಿ ನಮ್ಮೆ ಇಮ್ಯಾನ ಒಯ್ಟೆ ಕೈ ಪಾಂಡಲ್ಲ ಇಮ್ಯಾನ ರಿಂಗ್ ಟೋನ್ ಒಂಜೆ ಮಾರಿ ಪೊಯ್ ಪೊಯ್ ಉಳಾಯ್ ಪೊಯ್ ಪೊಯ್ ಸರ್ ಈರುಳ್ಳಿ ಬರ್ಪಾರ ಎಂಕ ಆಸೆ ಉಂಡು ಸರುಲ್ಲೇರು ನಮ್ಮೆ ನಮ್ಮ ಏರಿಗ್ಲ ಪೋಡಿಯರೆ ಬಲ್ಲಿ ಮೇರೆ
ಏಯ್ ಏನ ಯಾ ನೀನು ಉಲಾಯ್ ಫಸ್ಟ್ ನೈಟ್ಗೆ ಲೇತ ಒಪ್ಪನ ಸಾಯ್ತು ಬತ್ತೀನ ಅನ್ನಂಬೆ ಫೋಂಬೆ ಫೋ ಸರ್ ಅದು ಉಳ್ಳಾಡಿ ಒಂಜಿ ಸೆಲ್ಲುಪುಡು ವರಿ ಜೈತೆ ಒರಿ ಜೈತಿನ ದಾನಂಡು ಆ ಮಿಚ್ಚಪ್ಪಡಿ ಮಿ ತಿರ್ಚಪ್ಪಡು ಏನ ಸೀಂದ ಅಂಚ ಬರ್ಚಿ ಬಕ ಅವೆಟ್ಟೆ ಬುಜಿ ಬಕ ಯಾನ್ ತಿರ್ಚೆಪ್ಪು ಆರ್ ಮಿತ್ತು ಚೆಪ್ಪು ನಮ್ಮೆ ತೀರ್ಥ ಮಿತ್ತು ಬಂಡ ಆಯ್ ತೀರ್ಥ ನೆಲಟ್ಟು ಈ ಮಿತ್ತು ಕಲ್ಲು ಬಾರ್ದೆ ಆ ಕಲ್ಲು ಮಿತ್ತು ಓ ಎನ್ನೊಟ್ಟಿಗೆ ಈರ್ ಬರ್ಪರ ಹೋಂಬೆ ಹೋಂಬೆ ಉಲಾ ಹೋಂಬೆ ಸರ್ ಪಾಲಾಗಿ ಸರಿ ಬೋಲ್ಬಿಡಕ್ಲೆ ಆನಿತ್ತು ಇತ್ತ ಬತ್ತು ಬರ್ಪೆ ತೋರ್ ಇನ್ನೊಂದು ಇನಿ ಉಂಟೆಂಕಲ ಸರ್ ಪಾಡ್ವನ ಪಾಡ್ವನ ಆ ಒರಿಯನ ಅಂಡ್ ಇತ್ತ ಕುಡೋರಿಯನ ಅಮ್ಮ ದೇವರ ಸರ್ ಇದು ಹಾಕಿಲಿನ ಬೆಲ್ಟಿಲ್ಲ ಬೋತಿರು ಆಯ್ತು ಗೊತ್ತಿನ ಬೆಲ್ಟ್ ಗೆತ್ತದ ಬೆಲ್ಟೆಡ್ ಹಾಕಿನ್ ಬೆಲ್ಟೆಡ್ ಹಾಕಿನ ಬೆಲ್ಟೆಡ್ ಹಾಕಿ ಅಮ್ಮ ಒಡೆ ಹಾಕೊಂಡಲ್ಲ ಆಂಡ ರಿಂಗ್ ಟೋನ್ ಒಂಜೇ ಲೆಕ್ಕಮ್ಮೆ ಆಯ್ತು ಮಾತ್ರ ಕುಡೇನ ನೀನು ಅರಪಾಯಿ ಅವನು ಜಪಲೆಂಬೆ ಬೋಲೆಂಬೆ ನಮ್ಮ ದಾ ಕಂಡುವರ್ಬೆ ದಾ ಕಂಡುವರು ನಿಗಲಿಗೆ ನೆರ್ದು ಒಲ್ಲ ನಟದಿಂಡ್ರಿ ಅಪ್ಪಜಂಬೆ ಐಕಣ್ಣಲ್ಲಿ ಒಂಜಿ ಪುಣ್ಯ ಉಂಡು ಛೇ ನಂಬೆ ಈ ಮಕ್ಕಳು ದಾಯಂಚ ಮಲ್ಪಿರ್ ಬನ್ ಈ ಮನುಷ್ಯ ದಾಯಂಜ ಅರ್ಥ ಮಲ್ತೊಂಜಿ ಕುಡೋರೇನ ವಸ್ತುಗೆ ದಾಯ ಬಯಕ್ ಬನ್ ಕರೆಕ್ಟ್ ಒಂಜಿ ನಿಮಿಷ ಆಲೋಚನೆ ಮಲ್ತಿರೋಂಡತ ಖಂಡಿತ ಏರ್ಲ ಕಂಡು ಜಂಬೆ ಏರ್ಲ ಕಂಡುಜೆ ಇಂದ ಯಾನ್ ಚೂರು ಇಲ್ಲದಂಚು ಬೋದು ಬರ್ಪೆ ಯಾಕಲ್ಲ ಸೆಲ್ ದೈಟ್ ಅಂತ ಜಾಗ್ರತೆ ಓಕೆ ಸರ್ ಬರ್ಪೇನ್ ಅಮ್ಮ ಸರ್ ಹಾ ಕಂಡೆ ದೂರ ಕಂಡ ಕಾಜಿ ಹೋಗು ಕಾಮಿಡಿ